ಏರ್ ಗೊತ್ತು ಜಾಯ್ ಮಲ್ತು ಪೋಂದುಲ್ಲೆ Rakshit, welcome to Billava Vihara Kuta. Billava is by the picnic in full. ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಲವ್ ಆ್ಯಂಡ್ ಲೈಫ್. ಸೊ ಇನಿ ನಮ್ಮ ದುಬೈ ಫ್ರೇಮ್ದಲ್ಲಿ ಪೋಲ್ಲ ಮಸ್ತ್ ಟೈಮ್ ಮಾಡಿ ವೀಡಿಯೋಸ್ ಪೂರ ಮಲ್ಪಂದೆ. ಸೊ ಹುಷಾರಿಜ್ಜಂದೆ ವೀಡಿಯೋಸ್ ಪೂರ ಮಲ್ಪರೆಗೆ ಆವೊಂದಿಚ್ಚಾಂಡೆ ಇಂಕ್ ವಾಯ್ಸ್ ಪೂರ ಪೋತುಂಡು ಹೆಜ್ಜೆಸ್ ಮಲ್ತು ವೀಡಿಯೋಸ್ ಮಲ್ತೊಂದಲ್ಲೇ. ಸೊ ಇನಿ ನಮಕ್ ಮುಲ್ಪ ಜಬಿಲ್ ಪಾರ್ಕ್ ಪಂಡುದುಂಡು ದುಬೈಡ್ ಅಡೆ ಬೈದ ಪಂಡ ಇನಿ ಬಿರುವೇರ್ ನಕಲ್ನ ಒಂಜಿ ವಿಹಾರ ಕೂಟ ಉಂಡು ಅಂಚದು ಮಾತ ನಮ್ಮ ಬಿರುವೇರ್ ನಕಲ್ನ ಮುಲ್ ಉಲ್ಲೇರು ಒಟ್ಟಿಗೆನೆ ಪೂರ ಗೇಮ್ಸ್ ಪೂರ ಲಾಯ್ಕ್ ಅದು ಗೊಬ್ಬೊಂದುಲ್ಲ ಮುಲ್ಲು. ಸೊ ಕೆಲವು ಗೇಮ್ಸ್ದ ಕ್ಲಿಪ್ಪಿಂಗ್ಸ್ ಪೂರ ಶೇರ್ ಮಲ್ಪೆ ನಿಕ್ಲೆಡ ಮಾತೆಲ್ಲ ಒಪಿನಿಯನ್ಸ್ ಪೂರ ಎಂಚೆಪ್ಪು ಪೂರ ಶೇರ್ ಮಲ್ಪೆ. ಸೊ ಇತ್ತೆ ನಾನು ದುಬೈ ಫ್ರೇಮ್ದ ತಿರ್ತಿಗೆ ಉಲ್ಲೆ. ಸೊ ದುಬೈ ಫ್ರೇಮ್ ಪೋಂದಿಜ್ಜಿ ಲಾಸ್ಟ್ ಟೈಮ್ ಅವರ ವಿಸಿಟ್ ಮಲ್ತಿತ್ತೆ ನಾನು ಅಂಚಾದ. ಸೊ ತೂಕ ಮುಲ್ಪದಾದ ಪೂರ ಇಪ್ಪುನು ಪ್ರತಿ ಒಂಜಿಲ ನಾಯನಾತ್ ಶೇರ್ ಮಲ್ಪೆರೆ ಟ್ರೈ ಮಲ್ಪೆ. ಸೊ ಎನ್ನೊಟ್ಟಿಗೆ ನಕ್ಕಲ ಉಲ್ಲೇರು ಸೇ ಹಾಯ್ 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 ಸೊ ಆರ್ನ ಬಾಲೆನ್ ಪೂರ ಬುಡ್ದು ಬೈದಿನಿ ವಿದಯ್ ಹೊರ ಬರ್ಕ ಬಂಡದು ನಿಕ್ಲೆ ದುಬೈ ಫ್ರೇಮ್ ತೋಜುಣ ಅಂದ್ ಗೊತ್ತುಚ್ಚಿ ಲೈಟ್ ತೋಜುಂಡು ದುಬೈ ಫ್ರೇಮ್ ಏನ ವಾಯ್ಸ್ ಕ್ಲಿಯರ್ ಇಜ್ಜವೆ ದೊಂಡೆ ಬೇನೆ ಅದು ಪಾತೆರಾಗ ಅವಂದಿಜ್ಜಿ. ಕೋಕೋ ಪುರ ಗೊಬ್ಬುದ ವೀಡಿಯೋಸ್ ಪಾಡ್ವೆ ಇನ್ನು ಅಕ್ಕ ಗೊಬ್ಬೀಜೆ ಹಂಚ ಎಂಚ ಅನಿಸುಂಡಕ್ಕ ಆರೆನ್ನೆಡ್ದೆಲ್ಲೇ ವಾಯ್ಸ್ ಅರ್ನ ಕೇನುಜಿದ ಅಲ್ಲ ದೊಂಬುಂಡು ಆಂಡ್ಲ ಕೂಲ್ ವೆದರ್ ಕೂಲ್ ದುಬೈ ಫ್ರೇಮ್ ತೋಜುಂಟುಲೆ ಮಸ್ತ್ ಜನ ವೀಡಿಯೋಸ್ ಉಂಡು ಕೇನೊಂದಿತ್ತಾರೆ ಹುಷಾರಿಜ್ಜಂಡು 1 ವೀಕ್ ಬುಕ್ ಅಂಚ ವೀಡಿಯೋಸ್ ಮಲ್ಪರೆ ಗಾತಿಜ್ಜಿ. ಏರ್ ಗೊತ್ತು ಜಾಯ್ ಮಲ್ತು ಪೋಂದುಲ್ಲೆ ಎನ್ನ ನ್ಯೂ ಔಟ್ಫಿಟ್ ನಿಕ್ಲಾಗ ಔಟ್ಫಿಟ್ಲ ತೋಜವೆ ಏನೋ. ಸೊ ಮಾತೆಲ್ಲ ವೀಡಿಯೋಸ್ ಕೇನೊಂದಿರ್ತಾರೆ ಎಂಕ್ ವೀಡಿಯೋಸ್ ಮಲ್ಪೆರೆ ಆಯ್ಜಿ ಸಾರಿ. ಸೊ ನನ್ನಾಂಡ್ಲ ಕಂಟಿನ್ಯೂಸ್ ಆಗಿ ವೀಡಿಯೋಸ್ ಮಲ್ಪೆರೆ ಟ್ರೈ ಮಲ್ಪೆ. ಸೊ ನಿಕ್ಲೆಗೆ ಗೊತ್ತಾವೆ ನಾ ವಾಯ್ಸ್ ಇಜ್ಜಿ ಮಾತೆರ್ಲೆ ನಾ ಹಸ್ಬೆಂಡ್ ಒಟ್ಟಿಗೆ ವೀಡಿಯೋ ಮನ್ಪಲೆ ಪಾಡ್ಲೆ ಪನ್ನೊಂದಿರ್ತಾರೆ. ಬಟ್ ಇನ್ನಿಲ್ಲ ಮಿಸ್ ಆಗ್ತೇರು ತು ಕಾರ್ತಿಕ್ ನಾರ್ನೊಟ್ಟಿಗೆಲ್ಲ ವೀಡಿಯೋಸ್ ಮಲ್ಪೇನ. ಹಾಯ್ ನಮಸ್ಕಾರ ಮಾತಾಡಿಲ್ಲ ಜಬೀಲ್ ಲೆಂಕ್ಲಿನಿ ಬಿಲ್ಲವ ವಿಹಾರ ಕೂಟ 2021 ಜಬೀಲ್ ಪಾರ್ಕ್ ಕೊಡಲ್ಲ ನಮ್ಮ. ಸೊ ಒಂದು ಏನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಬೇರೆ ಮಸ್ತ್ ಸಲ ಬೈದೇರೋ ತೇಡೆ ಎಸ್ ಅಡ ಏನನ್ ಪಂತೇರು ಅವು ಸೇರು ನೆಕ್ ಸೇರು ಐಕೆ ಸೇರು ಪೂರ ಗೇಮ್ ಗೊಬ್ಬಲ ಒಂದು ಗೇಮ್ ಗೊಬ್ಬೀಜೇರು ನಮ್ಮ ಗೊಬ್ಬ ಬೊಕ್ಕ ಚೂರು ನನ್ನ ಸ್ಟಾರ್ಟ್ ಆರ್ ತಿನ್ಪುನ ಇತ್ತನ ಬೇಗ ಬೋದ್ವೆ ದಾಲ್ ಎಜ್ಜಾಡುತ್ತಾ. ಸೊ 8 ಗಂಟೆ ಮುಟ್ಟ ಇಪ್ಪುದು by 5 o'clock 6 o'clock. Okay. Okay, enjoy. Done. Okay, bye bye. Bye. See you.
ಮಾಸ್ಕ್ ತಪ್ಪಡು ಬಾಡ್ನ ನಮಸ್ಕಾರ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ನಾನು ಮಲ್ಪಡು ಲವ್ ಅಂಡ್ ಲೈಫ್ Three more minutes. ನಮಸ್ಕಾರ. ಐ ಆಮ್ ಫ್ರಮ್ ತುಳುನಾಡು, ಮ್ಯಾಂಗ್ಳೂರ್, ಫ್ರಮ್ ಮುಲ್ಕಿಗೆ. ಬಲೆ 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 ಕೋಟ್ಯಾನ್ ರಕ್ಷಿತ್ ಅಭಿಷೇಕ್. ವೆಲ್ಕಮ್ ಟು ಬಿಲ್ಲವ ವಿಹಾರ ಕೂಟ 2021 ಇಯರ್ ಎಂಡ್ ಪಾರ್ಟಿ. ಇಯರ್ ಎಂಡ್ ಪಾರ್ಟಿ ಅದೊಂದು 2 ವರ್ಷ ಪೂರ್ತಿ ಹಾಕ್ತಾರೆ. ಅದು 2 ವರ್ಷ ಆಕ್ಚುಲಿ ಲಾಸ್ಟ್ ಟೈಮ್ ಕೊರೋನಾದ ಇಫೆಕ್ಟ್ ಇತ್ತು. ಅಗೇನ್ ಈ ಸರ್ತಿ ನಮ್ಮ ಅಂಚ ನೆಕ್ಸ್ಟ್ ಕಂಟಿನ್ಯೂ ಹೋಪ್ ಅಲ್ಲ ಕಂಟಿನ್ಯೂ ಮಲ್ಪ ಬಂತ ನಂಚಿನ ಒಂಜಿ ಭರವಸೆ ಇಡಲ್ಲ, ಧೈರ್ಯ ಇಡಲ್ಲ. ಅದೇ ಜರ್ಮನಿದು ಆಲ್ರೆಡಿ ಆತಂಡ ಮೇ ಬಿ ಶೂಟ್ ಮಲ್ತಿರೋದು ಗೊತ್ತಜಿ ಜರ್ಮನಿ ಅಂಡ್ ಅದ ಬೊಕ್ಕ ಮಲ್ಪ ಆಫ್ಟರ್ 4 ಫುಲ್ ಕ್ಲೋಸ್ ಇದು ಗಂಟೆ ಇದ್ದಾನೆ. 1 ಸೆಕೆಂಡ್ ಮೂಜಿಕಾಲ್ ಮೂಜಿರತ್ತಕ್ಕೆ ಕೂಡ ಚರ್ಮರಿ ಬರ್ಕೊಂಡು ಅಪ್ಪಗಾಲ್ ಶೂಟ್ ಮಾಡ್ತೀವಿ. ಓಕೆ ಓಕೆ ಬಾಯ್.
After 2 years. 2 ವರ್ಷದ ಬಕ್ಕಾತೆ ಬಾರಿ ಅಂಜಿ ಖುಷಿ ಆದ ಬಯ್ಯ ಮಠ ಪ್ರೋಗ್ರಾಮ್ ಮಾತೆಲ್ಲ ಉಂಟೊಂದು ಏನೆಲ್ಲ ಅಂಜಿ ಓಕೆ ಥ್ಯಾಂಕ್ ಯು ನನಗೆ ಓಲ್ಪ ಊರು ಊರು ಇತ್ತೆ ಉರುವದಲ್ಲ ಊರು ಮ್ಯಾಂಗ್ಳೂರು ಬಾರಿ ಶೋಕದ ಈವೆಂಟ್ ಬಟ್ ನಂಗೆ ಇಂಟ್ಲು ಅಂತ ಬಂದಾಗ ಒಂಚೂರು ಲೇಟ್ ಆಡು ಬಟ್ ಸ್ಟಿಲ್ ಗುಡ್ ಆಕ್ಚುಲಿ ಊರು ಸ್ವಲ್ಪ ಊರು ಅಂಕಲ್ ತಗೊಟ್ಟು ಕುದರೆ ಇದು ಪುಷ್ಪರಾಜ್ ಬಂದಿದೆ ಸೊ ಫ್ಯಾಮಿಲಿ ಜೊತೆಗೆ ಬಂದಿದೆ ಓಕೆ ವೆರಿ ಗುಡ್ ಮೂರು ಲೈನ್ ಇಲ್ಲ ಅಂಕಲ್ ಬೆದ್ರಾಡ್ದು ಬಾರಿ ಶೋಕ ಅದನ್ನ ಮಾತ್ರ ಗೇಮ್ ಬೇಗ ಬೋದ ಊರಲ್ಲ ಗುಬ್ಬಿ ಬಾರಿ ಶೋಕ ಪ್ರವೀಣ್ ಕೋಟ್ಯನ್ ಅವಿನಾಶ್ ಸಚಿನ್ ಬಾರಿ ಖುಷಿ ಆಗೋದು ಜಾಲಿ ಊರ ನಾನು ದಿವಾಕರ್ ನಕ್ರೆ ಉಡುಪಿ ಕಂಪನಿ ಬ್ಲೂ ಸ್ಟ್ರೀಮ್ ಕಂಪನಿ ಬ್ಲೂ ಸ್ಟ್ರೀಮ್ ಗಿರೀಶ್ HR right blue stream company account my friend name ಕಾರ್ತಿಕ್ ಊರು ಏನ್ ಚಂದ ಕಾರ್ಯಕ್ರಮ ಇಂತ ಭಯಮಟ್ಟ ಉಳ್ಳಾರದೆ ಓಕೆ ಇತ್ತಲ್ಲ ಒಂದ್ಸಾರಿ ಕೊಂಚ ದೊಡ್ಡ ಕಾರ್ಯಕ್ರಮ ಇದೆ ಗೇಮ್ ಕುಲ್ಲದು ಗೊಬ್ಬರ ಓ ಟೀಮ್ ತಗೊಂಡ್ಯಾರ ರೈಟ್ ರಿತೇಶ್ ಬಂದು ಕುಲಶೇಖರ್ ನಮ್ಮ ತುಳು ಪಾತ್ರಗ ತುಳು ಮೇನ್ ಕನ್ವೀನರ್ ಮೇರೆ ರಿತೇಶ್ ಅಂಚನ್ ಕುಲಶೇಖರ ಬಂದು ರಿತೇಶ್ ಅಂಚನ್ ಇಂತ ಕಾರ್ಯಕ್ರಮ ಬಾರಿ ಒಂಜಿ ಶೋಕ ಆಯ್ನದ ಬನ್ನಗೆ ಒಂಜಿ ಕೊರೋನಾ ವೈರಸ್ ಹಿಡಿದು ಬಕ್ಕ ನಮ್ಮೊಂಜಿ 2 ವರ್ಷ ಹಿಡಿದು ಬಕ್ಕ ಒಟ್ಟಿಗೆ ಸೇರೊಂದಿಲ್ಲ ಬಾರಿ ಒಂಜಿ ಪೊರ್ಲುಡು ನಡತೊಂದುಂಡು ನಮ್ಮ ಈ ಒಂಜಿ ವಿಹಾರ ಕೂಟ ನನ್ಲ ತೆಡ್ಡೆ ಎಡವಾಡೆಂದು ಕೇಳೋದಿಲ್ಲ ಬಾರಿ ಶೋಕಡು ಆರ್ಗನೈಸ್ ಮಾಡಿದಾಗ ಬಾರಿ ಪೊರ್ಲ ಹರಿಪ್ರಸಾದ್ ಪ್ರೇಮ್ ಶ್ರೀ ತುಳು ಪಾತ್ರಗ ತುಳುವರಿಪಗ ಟೀಮ್ ನಮ್ಮ ಕನ್ವೀನರ್ ಅಟ್ಲ ಬಂದಿದ್ವಿ ಇಲ್ಲಿ ಈ ಕಾರ್ಯಕ್ರಮ ಬಾರಿ ಲಾಯ್ಕ್ ಅಂಡೆ ಜನ ಮಸ್ತ್ ಕ್ರೌಡ್ಸ್ ತೂನಾಗ ಬಾರಿ ಖುಷಿ ಆಗ ಮಸ್ತ್ ಜನ ಒಳ್ಳೆ ರೆಸ್ಪೆಕ್ಟೆಡ್ ಮಸ್ತ್ ಜನ ಬಂದಿದ್ದಾರೆ ತೂನ ಬಾರಿ ಖುಷಿ ಆಗ್ತದೆ ಹೊಸ ಅಮ್ಮನೆಲ್ಲ ಬಸ್ ಮಸ್ತ್ 2 ವರ್ಷದ ಬೊಕ್ಕ ಬಿಲ್ಲಗಾರ ಜವಳಿಯರ ಒಟ್ಟು ಸೇರಿದು ಬಾರಿ ಖುಷಿ ಆಂಡೆ ಮಾತಾಡಿ 2 ವರ್ಷ ಬೊಕ್ಕ ಮೀಟ ಮಾತಾಡ್ತಾ ಹೊಟ್ಟದು ಮಸ್ತ್ ಖುಷಿ ಆಗ್ತದೆ ಸುಧಾರಿ ಎಂಚೆತ್ತನ್ ಪ್ರೋಗ್ರಾಮ್ ಕೊರೇನೆ ಪ್ರೋಗ್ರಾಮ್ ತೊಂದರೆ ಗೆದ್ದೆ ಹಾಯ್ ಸೇ ಹಾಯ್ ಹೆಲೋ ಲೈನ್ ವೀಡಿಯೋ ಸ್ಟ್ರೀಮ್ ಹಾಯ್ ಎಂಚ ಊರು ಸ್ವಲ್ಪ ಉಡುಪಿ ಸಂತೆಕಟ್ಟೆ ಎಂಚ ಕಾರ್ಯಕ್ರಮ ಎಂತ ಒಬ್ಬ್ಯಾರೆ ಓ ಟೀಮ್
ಆರೆಂಜ್ ಮುಡಾಯಿ ಪಡ್ಡೆ ತೆಂಕಾಯಿ ಬದಕಾಯಿ ಗೊತ್ತುಂಡು ಆರೆಂಜ್ ಟೀ ಯೋಚಿಂಗ್ ಓಕೆ ಅಪ್ಪದಾರು ರಾಜನ್ ಫಾತಿಮಾ ಮೋಹನ್ ಕುಮಾರ್ Hello, was by the duty member committee ruler at the supporting member ಸಂಘದ at the sponsorship ಲಕ ಒಂದು ಲೇರ್ ಕೊಪ್ಪೇರೆ ಎಂಚನ್ ಮಾರ್ನಿಂಗ್ ಕಾರ್ಯಕ್ರಮ ಆರ್ಗನೈಸಿಂಗ್ ಸೂಪರ್ ಆರ್ಗನೈಸಿಂಗ್ ಟೀಮ್ ಪಿಲಿ ಬಾಡೋದು ಬೇರೆ 13 ವರ್ಷದಿಂದ ಪಿಲಿ ಬಾಡೋದು ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಮನಸ್ ಮಲ್ಪುಗ ಮಾತಾಡಲ್ಲ ನಮ್ಮ ದೇಶಭಕ್ತ ಉಳ್ಳೇರಂಜಿ ಪ್ಯಾಟ್ರಿಯಾಟಿಕ್ ಡ್ರೆಸ್ ಮಾಡ್ತಾರೆ ಎಂಚ ಪುದಾರ ಸುಶಾಂತ್ ಊರು ಮಂಗಳದೇವಿ ಕುಡ್ಲ ಮ್ಯಾಂಗ್ಳೂರ್ ರಿತೇಶ್ ಪಾಂಡೆ ನಮ್ಮೊಟ್ಟಿಗೆ ಫ್ರೆಂಡ್ ಕಟ್ಪಾಡಿ ಮಟ್ಟ ಅದು ಬಟ್ ಎಟ್ ದ ಸ್ಪೋರ್ಟ್ಸ್ ಮ್ಯಾನ್ ಅವ್ರಿಗೆ ಅಭಿಷೇಕ್ ನ ಫ್ರೆಂಡ್ He's my cousin also. He's my cousin. ಅಭಿಷೇಕ್ Yes. ಓಕೆ ರೈಟ್ ನಮ್ಮ ಟೀಮ್ ಸಿಸ್ಟರ್ ಯುವರ್ ನೇಮ್ ಯುವರ್ ನೇಮ್ ನಿಶಾ help ಅಂತಂದ್ರೆ she's doing very good job serving the food serving team Deepak Prakash right okay ಬಿಲ್ಲೋ ಕ್ಯಾಟರಿಂಗ್ ಪ್ರೆಸಿಡೆಂಟ್ ಬಿಲವಾಸ್ ದುಬೈದ ಮಸ್ತ್ ವರ್ಷದಿಂದ ಈಗಲೇ 25th ಇಯರ್ ಒಟ್ಟು ಉಪ್ಪು ಎಂತ ಕಾರ್ಯಕ್ರಮ ಎನ್ನು ಎಂಕ್ಲು ಈತ ಜನ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದ ಇಟ್ಸ್ ರಿಯಲಿ ಗ್ರೇಟ್ ಟು ಸಿ young couples, new members. Really, the Blue Stream company the owner actually. Blue Stream, our staff math already by there. Math namma clip puni, right? The maximum and which job here math. Newly married, and question nammotige kanya 25 years member same institution. ಹಾಯ್ ಗಾಯ್ಸ್ ನಿಕ್ಲ ದುಬೈ ಫ್ರೇಮ್ ತೂವಲಿ ನೈಟ್ ವ್ಯೂ ಬಿಡ ಭಾರಿ ಶೋಕ್ ತೋಜುನ್ ಲೈಟಿಂಗ್ಸ್ ಪೂರ ಇತ್ತದ ಸೊ ಇನ್ನಿತ್ತ ಪ್ರೋಗ್ರಾಮ್ ಭಾರಿ ಖುಷಿ ಆತನ ಭಾರಿ ಲಾಯ್ಕಡ್ ಆರ್ಗನೈಸ್ ಮಲ್ತೇರ್ ಸೊ ಆರ್ಗನೈಸ್ ಮಲ್ತಿನಕ್ಲೆಗ್ ಮಸ್ತ್ ಥ್ಯಾಂಕ್ಸ್ ಸೊ ಎಂಕ್ಲಂತೂ ಮಸ್ತ್ ಗಮ್ಮತ್ ಮಲ್ತ ಮಸ್ತ್ ಎಂಜಾಯ್ ಮಲ್ತ ಸೊ ವೀಡಿಯೋಸ್ ತೂದು ನಿಕ್ಲೆಗ್ಲ ಮಸ್ತ್ ಖುಷಿ ಆದಿಪ್ಪು ಎನ್ನುವೆ ಸೊ ನಾನು ತಿಂಚಿನ ಎಡೆ ವೀಡಿಯೋಸ್ ಮಲ್ಪರೆಗೆ ಟ್ರೈ ಮಲ್ಪೆ ನಾನು ಸೊ ಇನ್ನಿತ್ತ ವೀಡಿಯೋ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪರೆಗ್ಲ ಮರಪೊರ್ಚಿ ಸೊ ಹೊಸ ವೀಡಿಯೋಡು ನೆಕ್ಸ್ಟ್ ತಿಕ್ಕುವೆಯಾನು ಅಂಟಿಲ್ ಟೇಕ್ ಕೇರ್ ಬಾಯ್ ಲವ್ ಯು